guys tuh lihat teman di kelas cepat lah tuh dia lagi enak nawe ನಾಡೊಂದು ಗೋಂದಿಲ್ಲ ಎಲ್ಲದ ಬರ್ತಡೆ ಬಾಯ್ guys വീഡിയോ ആവുന്നുണ്ടെന്നതേ ഇച്ചനാച്ചിട്ട് Hi guys, welcome back our YouTube channel Tulnada Media. Ini tuval iwalla banda padyarilla. Yana sudiko boka srujanulla guys. Suka intu padyarutta devasthanakku hodu tikkuva guys. Bale ನಾವು poi. Hi maple. Hi. Guys, tuval step edu step paglu sav. Step put bondilla guys tule. इंग्लिश से यार भूल लेना ये अंकित जी डांटो में डायरेक्ट ओपन हुआ है ये तो बड़ा नंबर में स्टोरेज ये तो लॉग माल पड़ी धर्मा द गाइस धर्मा द स्टोरेज नु ಎಲ್ಲದ ಬರ್ತಡೇ ಬಾ ಇಲ್ಲ ಬನ ಪಾರ್ಟಿ ಉಂಟು ಮಚ್ಚ ಎಲ್ಲ ಯಾವ ಮಾಡಿ ಎಲ್ಲದ ಗೈಸ್ ಬರ್ತಡೇ ಓ ಇನ್ನ ಅಲ್ಲ ಬರ್ತಡೇ ಬೈ ಗೈಸ್ ತಲಿ ಹೌಲು ಟೆಂಪಲ್ ತಲಿ ಗೈಸ್ ಪಡ್ಯಾರ ಬೆಟ್ಟದ ನಮ್ಮನೆ ಇನ್ನು ಸೃಜಾನ್ ತಾನೆ ಅನ್ಪಿತಿ ఎదురు పన్లా స్టిక్ కొంచెం తీసేది స్టిక్ ఫుల్ ಸ್ವಾಮಿ ದೇವರೇ ನೆಕ್ಸ್ಟ್ ಗೈಸ್ ಯಾರು ಮತ್ತೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಗೈಸ್ ಕಂಚಿನ ಬರೀ ಮೊಬೈಲ್ ಬಟನ್ ಕ್ಲಿಕ್ ಮಚ್ಚಿಂಡಿಯಾ ಹೆಂಚಿನ ಫುಲ್ಲು ಈ ಒಂದು ರೀಲ್ ಶೂಟ್ ಮಾಡ್ತಾ ಇರ್ತಿದ್ಯಾ ಆಯ್ತಾನೇನು ಪೇಜ್ ಇದು ಬೈ मिल हमारी ini live udah live atau log हमारे live log कैमरा live है था कैमरा live editing है पाया ಎಡಿಟಿಂಗ್ ಸೃಜಾಂಡಿಗೆ ನಾನು ಎತ್ತು ಬಿಜಿ ತೆಗೆದು ಇಜ್ಜೆ ಹೆಂಗ ಎನ್ನ ಈ ಮಾತು ಕೂಡ ಅವೇ ಹೆಂಗ್ಲ ರಾಡು ಏತ್ ಎಡಿಟ್ ಬರ್ತದೆ ಎನ್ನ ಸಾಧಾರಣ ಎನ್ನ ಒಂದು ಬೈಕ್ ಇದೆ ಚಪ್ಪಲ್ ಒಂದು ಹೋದ ದೇವಸ್ಥಾನದಲ್ಲಿ ಬರಬೇಕು ಚೂರು ಅಂತ ಹೋದ್ ಬರ್ತದೆ ಜಲ ಕಮ್ಮಿ ಆಗುತ್ತೆ ನಡಿ ಬೇಗ guys ಇವಲಿ ಚಪ್ಪಲ್ಲ ರೈ ಫೋನ್ ಇಲ್ಲ ಫೋನ್ ಫುಲ್ ವಿಡಿಯೋ ಚಪ್ಪಲ್ಲ guys ಇವಲಿ ಇಂತ ಟೆಂಪಲ್
Guys, tuh lihat teman di kelas cepat tak tuh nih, alay merah, enak sih. Nawe naadon tuh gondol lah. Ella the birthday bye guys. Video ಆನಂದನ್ನ ದಯಚನ ಆಚಿತ್ತು. Video ಆನಂದು. ಚಪ್ಪಲಂಜಿ ಬಾರೆ. ಚಪ್ಪಲ ಮೂಲೆ ಉಂಟು guys. ಮೂಲೆ ಉಂಟು ಚಪ್ಪಲು. ರೂಟ್ ದಪ್ಪ ಒಂದು ಐದು. ಹೋಯ್ನೆ ಹೋಯ್ತೆ ಹೇಳ್ತು guys. ಗೊತ್ತಿನ ಆಮೇಲೆ. ಪೈಸಾ ಇಜ್ಜಿ guys. ಪೈಸಾ ಜನ guys. ಅಂಚ. ಬ್ರೋ ಎನ್ನಂತ ಬರ್ತದೆ ನೀನು ನಿನ್ನ. ಎತ್ಕೊರ್ಕ ಚಪ್ಪಲುಂಡಂತ ಯಾನ್ ಸತ್ಯವನು ಯಾನ್ ಬೇಗ ಓಪೆ ಹೌದಾ ಅಡಿಪೆ ಅಡಿ ತಿರ್ತತ್ಯ ಅಡಿ ಅಡಿ ಸ್ವಲ್ಪ ಬರ್ರ ತಿರ್ತತ್ಯ ಅಡಿ ಅಡಿ ಹೆಚ್ಚಿನ ದೇವಸ್ಥಾನ ಮತ್ತೆ ಹೆಚ್ಚಿನ ಗಲಾಟೆ ನವನ RS ಒಳ್ಳೆ ನವನ ಕುಡೋಯ್ತು ಲಾಗರ್ ಇನ್ನ ಲಾಗ್ ಚಾನಲ್ ಉದಾಹರಣೆ ನನ್ನ RSY ಚಿನ್ನು ಲಾಗ್ ಬಂದಿದೆ ಅಣ್ಣ ಸಬ್ಸ್ಕ್ರೈಬ್ ಅಂತ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ಸಪೋರ್ಟ್ ಮಾಡ್ತೀವಿ ವಿಡಿಯೋ ಕ್ಲಿಕ್ ಆದ್ರೂಕ ಆತನಿಯಾ ದಿನ ಮರಿಯದಿ ಮರಿಯದ ಕಲ್ತು ಬಾಲ ಗಾಯ್ಸ್ ಇತ್ತ ತೂವಲಿ ಸಂತೆ ದೀರ್ಘರ ಮತ್ತ ನಮ್ಮನ ಎಲ್ಲದ ಬರ್ತಡೆ ಬಾಯ್ ಮೊಬೈಲ್ ಫಸ್ಟ್ ಸರಿ ಮೊಬೈಲ್ ಪತ್ತಗ ತೂವಲ ನಿನ್ನ ಮುಂಚೆ ಬರ್ಪುಗಿ ಮಾಡ್ಬಿಡ್ರೆ ಅವು ಬರ್ಪುಡು ಆ ವಿಡಿಯೋ ಕ್ಲಾರಿಟಿ ಜೊತೆ ಕ್ಲಾರಿಟಿ iPhone 15 Pro Max ಅತ್ತ Pro Max Ultra Legend Max Ultra Legend Ultra Legend Max ನಮ್ಮ ಸಬ್ಸ್ಕ್ರೈಬರ್ ನ ಕ್ಲಿಯರ್ ಲಿಖಿಸಿರಿ ಸಬ್ಸ್ಕ್ರೈಬರ್ ನ ಕ್ಲಿಯರ್ ಲಿಖಿಸಿರತ ಈ ಕಂಡರಿ ದನಿ ಸಬ್ಸ್ಕ್ರೈಬರ್ ನ ಕಲ್ಲಿ ಏನನ್ನು ತುಂಬಂದೆ ಹೋಗಿರಿಂದಿ
सब्सक्राइबर नक्की उल्ले मांडे सब्सक्राइबर नक्की वरी चेंज रे सब्सक्राइबर नक्की राजर बोल पाने ले रे कोई गाइस boleh mulu Reza and Sudip na Sudip padu Sudip padu nama birthday boy guys padu padu bro itu dari lak kayak udah log dan jadul log dan jadul tu lah bro ini lah I go join dulu dia. Mana join dulu? Join dia di sana. Undi ke? Aku ni nama kau mohon nak. Side banda. Alam mana madu. Mati. Mama, என்ன லாகு மாதிரி phone pet network ini guys. Boleh. Itu maya ya ini yang tu. Network itu bikin macam. Hey bro, hi. Nama na, elle subscriber guys. Tule mun. Elle subscriber. One short subscriber. Nama na vloggers guys. Subscriber. YouTube ya. Christian is missing.
ಮಂಗಲಿಕ चले गाइस ಅನರ್ಕೊಲಿ ಮಾರೆ ಒಂದು ಮಾರೆ ಅನರ್ಗಲ್ಲಿ ಒಂದು ಸಿಗಲ್ಲ ನಿನ್ನ ಅದೆಲ್ಲ ಏನಾರ ಸಾಧಾರಣ ಸಾದ ಓಡಿಯ ನಿಕ್ಕಿ ಹೌದು ಉದ್ದದ ಹೌದು ಹೌದು ಹೊಸ ಕಡೆ ನಿಕ್ಕೆ ನೆನಪುಂಟು ಸ್ಟ್ರೈಟ್ ಅವು ಒಂದತ್ತ ವೈಟ್ ಇದೆಲ್ಲ ಕೊಪ್ಪಿದ ಲೆಕ್ಕ ಒಂದು ಕ್ಯಾಪ್ಸೂಲ್ ಕ್ಯಾಪ್ಸೂಲ್ ಬಾಕ ಒಂದು ಚಾಕ್ಲೇಟ್ ಒಂದು ನೆಟ್ ఉంది ಮೂಲು ಕ್ಯಾಂಟೀನ್ ಕಾಲೇಜ್ गाइस तूने बोलो सृजन रड्ड चॉकलेट रड्ड सृजन चॉकलेट ಸಾಧಾರಣ ಪಂಕನೆ ಕರಲ್ಲಿ ಒಂದು ರಡ್ಡ್ ಒಂದು ಸುದೀಪ್ ಚಾಕ್ಲೇಟ್ ಒಂದು ಪ್ರಸಾದ್ ಚಾಕ್ಲೇಟ್ ಕಲರ್ ಅಲ್ಲ ಒಂದು ಪ್ರಸಾದ್ ನಾ ಬಿತ್ತು ಒಂದು ಪ್ರಸಾದ್ ಒಂದು ಮಾತಾ ಬೋಡ ए बाबू ब्रो अभिनंदन अभी बाबू ಉಂಟುನೇ ಇದಾದ ಪಂಜೋಕ್ಲೆ ಕಮಲ್ಪವೆ ಉಂಟು ಎಲ್ಲ ಬರ್ತದೆ ಎಡ್ಡ ಗಡ್ಡ ಅಂತ ಬೈದಿನಲ್ಲ गाइस ಎಂಕಲ್ವಾ ವರಿ ಫ್ರೆಂಡ್ ಮಿಸ್ ಆಯಿ ಏರಿ ಸುರಾಜ್ ಸುಜಾನ್ ಸುಜಾನ್ ಲಗಾಯ್ತು ಒಂಜಿ ಮಲ್ಲ ಇಂಕ ಲಾಸ್ಟ್ ಇಂದೆ ಬರೋಡಿ ಸುಜಾನ್ ಆ ಎಕ್ಸಾಕ್ಟ್ ಮಿಸ್ ಆಯಿ ಇದು ಆರಿ ಬೇಜಾರ ಒಂದುಂಟು ಗಾಯ್ಸ್ ನಾಡೊಂದು ಇಡೀ ಜಾತ್ರೆ ಇಡೀ ನಾಡೊಂದಿಲ್ಲ ಕಾಲ್ ಅಲ್ತದ ಇಲ್ಲಡಿಲ್ಲೆಗೆ ಗಾಯ್ಸ್ ಇಲ್ಲಡಿಲ್ಲೆಗೆ ತೂಕ ಇರುವವಲೆ ಬಚ್ಚಂಗಾಯ ಮಾಡ್ತೀರಾ ಇರುವವಲೆ ಮಾಡಲ್ಲ ಬೇತೇನೆ ಸೈಯಡ್ ಗಾಯ್ಸ್ ಬಕರಿಕ್ಕ ಗಾಯ್ಸ್ ಚಲೆ ಇನಿ ಬರ್ಡೇ ಬಾಯ್ ನವನ ಪದಾಡೆ ಅಂತ ಗಾಯ್ಸ್ ಚಲೆ ವಿಶ್ ಯು ಹ್ಯಾಪಿ ಬರ್ಡೇ ಬ್ರೋ ಅಲ್ಲಿ ಥ್ಯಾಂಕ್ ಯು ಪ್ರಸಾದ್ ಗಾಯ್ಸ್ ಕೋಡೆ ದಾದ ಪಂಡ ಪಡ್ಯಾರ ಬೆಟ್ಟು ಬೊಕ್ಕ ವೀಡಿಯೋ ಮಲ್ಪರೆ ಗಾಯ್ಸ್ ಚೂರು ಬಿಸಿ ಇತ್ತು ಗಾಯ್ಸ್ ಅಂಚ ಇನಿ ಬಲ್ಪುಗ್ ವೀಡಿಯೋ ಮಲ್ತಂದಲ್ಲೆ ಗಾಯ್ಸ್ ದಾದ ಪಂಡ ಇತ್ತೆ ದೂರ ಪಂಡ ಯಾಲ ಸೃಜಲ್ಲ ಒಂಜಿ ಬೈಕ್ದ ವೀಡಿಯೋ ಶೂಟ್ ಮಲ್ಪರ್ ಪೋಂದಲ್ಲ ಗಾಯ್ಸ್ ತೊಕ ಸೃಜನ್ ಬತ್ತಿ ನಡೆದೊಕ್ಕ ತಿಕ್ಕಬೆ ಗಾಯ್ಸ್ ಚೋಲಿ ಇತ್ತೆ ದಾದ ಪಂಡ ಸಂಕದ ಬೆತ್ತ ಲೆಮನ್ ಸಂಕೋಲ್ ತಪ್ಪ ಸಂಗಡಿದ ಕೋಡೆ ಕಾನೆ ಆತನೆ ಮುಲ್ಲಲ್ಲಿ ಅಲ್ಲಿ ಸೃಜನ್ ಅಂಚ ಇತ್ತೆ ತುಕ ಬೇಗ ವೀಡಿಯೋ ಮಾಡ್ತಿದ್ದು ಕೊಯ್ ಬಾಯ್ ಗಾಯ್ಸ್ ಈ ಲಾಗ್ ನೀಡಿಗೆ ಏನು ಅಂತಂದಿಲ್ಲ ವೀಡಿಯೋ ಇಷ್ಟ ಅಂದ ಒಂಜಿ ಲೈಕ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಅಂಚಿನ ಗೈಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೇಗ ಏತ್ಕೊಂಡ 250 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಲ್ಪ್ಲೆ ಗೈಸ್ ಬಾಯ್.